ಕೊರಗತನಿಯೇ ಇತ್ತೆ ಮುರಣಿನ ದಿಂಚ ವಿಡಿಯೋಡ್ ಬತ್ತನ ಒಂಜಿ ಜವನಿ ಮುಸಲ್ಮಾನ್ ಸಮುದಾಯದ ಜವನಿಯರು ಅಕಲ್ನ ಮದುವೆ ಬೊಕ್ಕ ಒಂದು ತಾಳ ಅಂತ ಮನ್ಪೇರು ಅಕಲ್ನ ಅಂದೆಟ್ ಇಂಚಿನ ಚೇಷ್ಟೆ ಮನ್ಪುನ ಅಂಚಿತ್ತನ ಕಾಮಿಡಿ ಮನ್ಪುನ ಅಂಚಿತ್ತನ ಒಂಜಿ ಕಾರ್ಯಕ್ರಮ ಅವು ಈರ್ ಆ ನೀಲಿ ಬಣ್ಣಿಯಾನ್ ಪಾಡ್ದನ ಬೊಕ್ಕ ಮೈಕೊಂಜಾತ ಕ್ರೋಟನ್ ತಪ್ಪು ತಿಕ್ಕ ಒಂದನ ಒಂಜಿ ಮುಂಡುತ್ತು ತೋಂದು ಕಲ್ಲರ್ದ ಮುಂಡುತ್ತು ತೋಂದ ನಾಯನು ಬೊಕ್ಕ ಅಂಚನೆ ಮುಟ್ಟಾಲಜಿ ಒಂದು ನಾಯನು ಕೊರಗತನಿ ಅಂದ್ ಇರು ಒಪ್ಪುವರ ಇರು ನಮ್ಮ ಮನಸ್ಸಿಗೆ ಬರ್ಪುಣ ಈ ದೃಶ್ಯ ಮಾತ ವೀಕ್ಷೆ ಬಂದಲೇ ನಮಸ್ಕಾರ ಕೊರಗತನಿ ಅಂಚ ಇತ್ತೆಂದು ಪನ್ಪಿನೇಕೆ ಓಳ್ಳ ಪುರವೇಜಿ ಕೊರಗತನಿ ಇತ್ತೆ ಓಳು ಮತ ವೇಷಪಾಡದ ಕೊರಗತನಿಯನ ಒಂದು ಕೊರಗತನಿ ಎಂದು ಪಂದು ತೊಜ್ಪವೇರ ಆ ರೀತಿ ಇತ್ತೇನು ಪನ್ಪಿನೇಕೆ ಓಳ್ಳ ಪುರವೇಜಿ ಕೊರಗತನಿಯನ್ನು ತೂತಿನ ಏರ್ಲೈಜಿ ಏರ್ಲೈಜ್ ಕೊರಗೆರೇನು ಸಮೇತ ನಿಜವಾಯಿನ ಕೊರಗೇರನ ವೇಷಭೂಷಣ ತೂತಿರಂಗ್ಲಿ ಇದು ಏರ್ಲೈಚೇರು ಎಂಗಳು ಪೂರ ಕೊರಗೇರ್ನ ವೇಷಭೂಷಣ ಇಜ್ಜೆ ಎಂಗಳು ಕೊರಗೇರ್ನ ವೇಷಭೂಷಣ ಕೊರಗೇರ್ನ ಶರೀರ ಕೊರಗೇರ್ನ ಆ ಒಂಜಿ ಗಡ್ಸುತನವೇ ಬೇತೆ ಆ ಗಡ್ಸುತನವೇ ಬೇತೆ ಮೂಲ ನಿವಾಸಿಲು ತುಳುನಾಡದ ಮೂಲ ನಿವಾಸಿಲು ಆ ಗಡ್ಸುತನ ಎಂಕಲ್ನ ಅಜ್ಜಂದಿರಿಗೆ ಉಪ್ಪೋಡು ನಾಡ ಸುಮಾರು 800 ವರ್ಷ 2000 ವರ್ಷದ ಪಿರೋದ ಕೊರಗತನಿಯಾಗಿ ಎತ್ತು ಗಡ್ಸು ಪೋಡಪ್ಪಗ ಈ ರೀತಿಯ ಪ್ರಶ್ನೆ ಉಂಟು ಒಂಜಿ ರಡ್ನೇ ಅದು ಮುಟ್ಟಲೆ ದೀ ಕೂಡ್ಲೆಗೆ ಕೊರಗೆರಾಪುಜೇರು ಮುಟ್ಟಲೆ ದೀ ಕೂಡ್ಲೆಗೆ ಕೊರಗೆರಾಪುಜೇರು ಕಪ್ಪು ಇತ್ತಿ ಕೂಡ್ಲೆಗೆ ಕೊರಗೆರಾಪುಜೇರು ಕಪ್ಪು ಮಾತ ಸಮುದಾಯಡ್ಲೊಳ್ಳೇರು ಮುಟ್ಟಲ ಈ ನಮ್ಮ ತುಳುನಾಡದ ಕೃಷಿತ ಒಂಜಿ ಕೆಲಸ ಮಲ್ಪನಾಗ ಮಾತೆರ್ಲ ಮುಟ್ಟಲ ಅಂಚ ಪಂಡದು ಈ ಅರ್ಕ ಪರಿದಿನ ಕುಂಟು ಪಾಡಿ ಕೂಡಲೇ ಕೊರಗೆ ರಾಪುಜೇರು ಒಂದೇನು ತುಯಿನ ತಕ್ಷಣ ಅವಕ್ಲು ಕೊರಗೇರು ಅಥವಾ ಕೊರಗಜ್ಜೆ ಎಂದು ಪನ್ಪಿನಕ್ಕೆ ದಾದ ಪುರಾವೆ ಉಂಡು ಏನು ಆ ಆಧಾರ ಪನ್ಯಾರ ಸಾಧ್ಯತೆ ಎಂಕಳವೇನು ಕಡಾಖಂಡಿತವಾದ ಪನ್ಪ ಕೊರಗತನಿಯನ್ನ ವೇಷನೇ ಆಗ್ತವು ಅವೇನು ವಿಡಿಯೋನು ಸೂಕ್ಷ್ಮವಾದ ಗಮನಿಸಂಡ ತೋಜುಂಡು ಅವು ಟೀ ಶರ್ಟ್ ಪಾಡ್ದೆ ಇವ್ರಿ ಜವನಿ ನೀಲಿ ಟೀ ಶರ್ಟ್ ಪಾಡ್ದು ಒಂಜಿ ಈ ಕಾಟನ್ ಗಿಡ ಬಣ್ಣದ ಗಿಡ ಕ್ಲೀನ್ ಪೂರ ಸೊಲ್ಟಗು ತಿಕ್ಕೊಂಡು ಕೊರಗಜ್ಜನ ವೇಷ ಪಾಡ್ನೇ ಕೊರಗಜ್ಜನ ವೇಷ ಹತ್ತವು ಸುಂದರಣ್ಯ ಪಳ್ಳಕ್ಕನೆ ಕೊರಗಜ್ಜನ ಇನಿ ಏನು ಕೋಲಗಟ್ಟುನ ಗುಲ್ಲ ಅವು ಕೊರಗಜ್ಜನ ವೇಷ ಕೊರಗ ತನಿಯನ ವೇಷ ಹತ್ತು ಇನ್ನು ಕೊರಗಜ್ಜನ ಮಲ್ದಿನೇ ಅಪವಾದ ಒಂಜಿ ಕೊರಗಿರಿಗೆ ಮಲ್ತಿನ ಗೇಲಿಯವು ಅಜ್ಜೆ ಅಂದ್ ಮಲ್ತಿನ ದಾಯಬಂಡ ಕೊರಗ ತನಿಯೇ ಸುಮಾರು ನಮ್ಮ ಜಾನಪದ ವಿದ್ವಾಂಸರಾಯಿನ ಅಮೃತ ಸೋಮೇಶ್ವರ ಬಂದ್ಪೇರು 18 ರಿಂದ 25 ವರ್ಷದೊಳಗೆ ಅವನನ್ನು ಮಾಯ ಮಾಡಲಾಗಿದೆ ಕೊಲೆ ಮಾಡಲಾಗಿದೆ ಅಂತ ಅಮೃತ ಸೋಮೇಶ್ವರ ಬಂದ್ಪೇರು ಜಾನಪದ ವಿದ್ವಾಂಸ ಮಾತಾಡಲ್ಲ ತುಳುನಾಡದಾಗಲೇ ಮಾತಾಡ್ತು ಅಂಚಿತ್ತಿನ ಜವನನೇ ಇನ್ನು ಅಜ್ಜೆ ಎಂದು ಪಡೆದು ಗೇಲಿ ಮಲ್ತಿನೇ ಕೊರಗಿರಿಗೆ ಮಲ್ತಿನ ಸುರುತ ಅವಮಾನ ಅಪಮಾನ ಅಜ್ಜೆ ಎಂದು ಮಲ್ತಿನ ಸುಗತ ಬಣ್ಣ ಅವಳು ದುಮ್ಮಿ ಅಂಗ್ಲ ಅವಮಾನ ಆತು ಅಜ್ಜರ್ ಬಂದಿತ್ತೆ ಇಂಚಪ್ಪ ಲೇಟೆಸ್ಟ್ 30-30 ವರ್ಷದ ಇಂಚಪ್ಪ ಅಜ್ಜರ ಓಲ್ದುಂಡಲ್ಲ ಅಜ್ಜರ್ನದು ಇಜ್ಜಿನ ಕೊರಗ ತನಿಯಂದೇ ಪ್ರದೇಶಪ್ಪು ಕುಡ್ಲಪ್ಪು ಬೊಕ್ಕ ಈ ಆಸುಪಾಸು ಸ್ವಲ್ಪ ಮತ್ತ ಕೊರಗ ತನಿಯ ನಂಬೇರು ಅಕ್ಲಂಜಿ ಈರ್ ಪಲ್ಲೆಕನೆ 10-20-25 ವರ್ಷಕ್ಕೆ ತುಂಬು ಕೊರಗ ತನಿಯಂದೇ ಬರುತ್ತಾನೆ ಕೊರಗ ತನಿಯ ಕೊಂಚ ಅಗೆಲ್ ಬಲ ಸೇರು ಇದು ಕೊರಗ ಅಜ್ಜೆ ಎಂದು ಗೇಲಿ ಮಲ್ತನೇ ಸುರುತ ತಪ್ಪು ಒಂಜಿ ಅವಳು ಮಗನಿಂದ ವಿಡಿಯೋನು ತೂಂಡ ಕಂಪ್ಲೀಟ್ ಅದು ಅವು ಕೊರಗೇರ್ನ ಹಿಂದೆ ಹತ್ತದೆ ಬಂಡ ಸುಂದರಣ್ಣ ಪಣ್ಲೆಕ್ಕ ಒಂಜಿ ಕಪ್ಪುದ ಮೈ ಮೋನೆಗೆ ತೇತಿ ಕೂಡ್ಲೆಗೆ ఆయన ಕೊರಗೆ ಎಂದೇ ಲೆಕ್ಕ ಪಾಡ್ನ ಮಂಡೆಗೆ ಒಂಜಿ ಮುಟ್ಟಲೆ ದೀ ಕೂಡ್ಲೆಗೆ ಪರ್ಕಟ್ಟು ಒಂಜಿ ಕುಂಟು ದುತ್ತಿ ಕೂಡ್ಲೆಗೆ ఆయన ಕೊರಗೇರಿಂದೆ ಕೊರಗಜ್ಜೆಂದೇ ದಾಯಲೆ ಆಲೋಚನೆ ಮಲ್ಪಡು ಕೊರಗೇರು ಇಂಚನೆ ಇತ್ತೇರು ಕೊರಗಜ್ಜೆ ಇಂಚನೆ ಇತ್ತೆ ಒಂದು ಮಗಳಿಗೆ ಏರ್ಪಾಡು ಕೊಡ್ತೀನಿ ಪರಿದರಂಗಿ ಕಪ್ಪು ಆಯಿ ಬಿಟ್ಟಿಗೆ ಕೊರಗೆನೆ ಆವಡು ಬಂದುಂಡ ಒಂದು ಮೂಲಭೂತ ಪ್ರಶ್ನೆ ಆಗಿಲ್ಲ ಇದು ಅಂಚಾದು ಪನಗ ಆ ವಿಡಿಯೋಗಳ ಕೊರಗಜ್ಜೆಗಳ ಇವನ್ ಕೊರಗಜ್ಜೆನೇ ನಮ್ಮತ್ತೆ ಗೆತ್ತೊಂಡಲ್ಲ ವಾಡಿಕೆ ಉಪ್ಪನ ಪುದ ಅಂಚನೆ ಗೆತ್ತೊಂಡಲ್ಲ ಅವು ಆಯ್ಕೆ ಸಂಬಂಧಪಟ್ಟಿನ ವಿಷಯನೇ ಹತ್ತವು.